ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಿರಲಿ ನಾನು ಹುಷಾರುಳ್ಳೆ. 497 ಸಬ್ಸ್ಕ್ರೈಬರ್ ಆಂಡ್ ನನ್ನ 3 ಸಬ್ಸ್ಕ್ರೈಬರ್ ಬಾಕಿ ಇಪ್ಪು ನಿಖಿಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂತದ್ದು ಇಜ್ಜಾರ್ದಾಂಡ ಇತ್ತನೆ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಆ್ಯಂಡ್ ಮುರಿನೊಂಜಿ ಕಮೆಂಟ್ ಬತ್ತಿತ್ತಂಡು ವಿಡಿಯೋಗು ಇರು ಫೇಸ್ಬುಕ್ ಉಳ್ಳಾರ ಅಂದ್ ಯಾನು ಫೇಸ್ಬುಕ್ ಉಡಿಜ್ಜಿ ಆತ ಆಕ್ಟಿವ್ ಇಜ್ಜಿ ಯಾನು ಅಕೌಂಟ್ ಇಪ್ಪಡು ಮೋಸ್ಟ್ಲಿ ದುಂಬುದ ಅಕೌಂಟ್ ಇತ್ತಾನು ಫೇಸ್ಬುಕ್ ಆತು ಯೂಸ್ ಮನ್ಪುಜಿ. ಇನ್ಸ್ಟಾಗ್ರಾಮ್ ಉಡುಲ್ಲ, ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಉಂದೆ ಮೂಲ ಐಡಿ ತೋಜುನತೆ ಒಂಜಿ ಮೆಸೇಜ್ ಮನ್ಪುಲೆ ನಮ್ಮ ಪಾತೇರ್ಗ ಬುಕ್ಕದಾಯ್ತ ಅನ್ ಪಂಡ ಎಂಕ್ಲೈನ್ ಲಾಡಿ ರಡ್ ಹೊಸತ್ತು ಮೆಂಬರ್ ಬತ್ತದೇರಿ ಏರು ದಾಯ್ತ ಅನ್ನಕ್ ನೋಡಿ ಈ ವ್ಲಾಗ್ ಶೇರ್ ಮನ್ಪೆ ಬುಕ್ಕ ಬಲೆ ಅತಿ ಗಾಯಸ್. ಯಾನು ಕೋಡೆದ ವ್ಲಾಗ್ ಒಂಜಿ ಕೋರಿ ಬಂಡದಿತ್ತೈತಿ ಏತ್ ಗಿಡದ ಮೂಲೆ ಎಪ್ಪುಡುಂದೆ ಮೂಲೆ ಉಂಡುಂದೆ ಓ ಹೆಚ್ಚಿನ ಅಂತಿನಲ್ಲ ಪೂಜಿ ತುಲೆ ಇಂಚಿಗೆ ಪೋಂಡು ಇತ್ತಂಡ ಪೋಡು ಚೂರು ಪಡ್ತಾನ ಪಿರ ಇಂಚಿಗೆ ಹಾರ್ಪೋಂಡು ಬೋಡ್ನ ತೂಲೆ ನಿಕ್ಲೆ ಕಾಂಡೆನ ಅಂಗಡಿಗೆ ಹೋನಾಗಲ್ಲ ಮೂಲೆ ಇತ್ತೇನೆ ಪಂಡ ಮೂಲೆ ತೋಟದ ಇಟ್ಟು ನೆಟ್ಟನೆ ತಿರ್ಗೋ ನಿಪ್ಪುಂಡು ಎಂಕಲ್ ದತ್ತದ ತೊಂಡ ಅವ ಅಂದ ಕೋರಿನಿ ತಂಚಿ ಪೋನುಂಡು ಪಿರ ಇಂಚಿಗೆ ಹಾರ್ಪುಂಡು ತುಲೆ ಅವೇ ಬರ್ಪುಂಡು ಪಿರ ಎಂಕಲ್ನ ತೋಟಗೆ ಬೆಲ್ಲಿ ಯೋಗಾಸನ ಅಂತಂದುಂಡು ದೇ ಒಂಜಿ ಹೊಸ ಮೆಂಬರ್ ಇಂಕಲ್ನ ಎಲೆಕ್ಟ್ರಿಕ್ ಗಾಡಿ ಹೊಸತದ ಎತ್ತನೆ ಒಪ್ಪ ದೇ ಹೊಸ ಗಾಡಿ ಇಂಕಲ್ನ ಇಂಚೊಂಡು ಕಮೆಂಟ್ ಬಂದದ್ದು ಪಾಲನೆ ಫುಲ್ ಎಲೆಕ್ಟ್ರಿಕ್. ನನ್ನ ಕುಡ್ಲಾಗ ಪೂರ ಬಸ್ ಬೋರ್ಡು ನಿಜ್ಜಿ ಸಾಮಾನು ನೆಟ್ಟು ಮುಳ್ದು ಏರಾಪುಂಡಿ ಎತ್ತು ಸಾಮಾನು ಇತ್ತನಲ್ಲ ಜಾಲಿ ಎಲೆಕ್ಟ್ರಿಕ್ ಗಾಡಿ ಮತ್ತೆ ಮೂಜಿ ಕುಟ್ಟಿ ಚಾರ್ಜ್ ಉಂಡು ಒಂಜಿ ಕುಟ್ಟಿ ಖಾಲಿ ಆತಂಡೆ 120 ಕಿಲೋಮೀಟರ್ ಪೋಪುನಿಗೆ ಫುಲ್ ಚಾರ್ಜ್ ಆಂಡ ಫುಲ್ ಚಾರ್ಜ್ ಆದ್ರೆ 4 ಗಂಟೆ ಬೋಡು ಎಂಚೊಂದೊಂದು ಕಮೆಂಟ್ ಮಾಡ್ತದೆ ಪಲ್ಲೆ ಗೈಸ್. ಸೆಕೆಂಡ್ ಮೆಂಬರ್ ಏರು ತೋಜವೆ ಬಲೆ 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 ದೇ ಬೂರಿ ಏಯ್ ಹಾಯ್ ಪಾಪ ತಾಳವನ್ ಪೂಜೆಂಕ್ ಐತೆ ಹೊಸತ್ತ ಈ ಕಾತು ಗುರ್ತೈತಿ ಬಲಿಪೇರಿ ಟ್ರೈ ಅಂತ ಒಂದು ಒಂದು ನಿಮಿಷ ತಾಲ ಮನ್ಪುಜೇನ ಕುಟ್ಟುಡ್ಸಿ ಸೆಕೆಂಡ್ ಮೆಂಬರ್ ಹೊಸ ಮೆಂಬರ್ ಅಲ್ಲ ಬಲ ಇತಾಯ್ಕಾತು ಗುರ್ತಿದ್ದೆ ಅಂಚ ಬರೋದಿಜ್ಜಿ ಬಲ ಬಲ ಬಲಿತೊಂದು ನಿನ್ನೆ ದೂರ ಎಂಚುಂಡು ಕಮೆಂಟ್ ಮಾಡ್ತಿದ್ದು ಪನ್ಲಿ ಕೈಗೆ ತಿಕ್ಕಿದೆ ಪೋಡಿ ಆಗುಂಡು. ಐ ಹೋಪ್ ನಿಕ್ಲಿಗೆ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪರೆ ಮರಪುಡ್ಸಿ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಳಿ ಗೈಸ್, ಸಪೋರ್ಟ್ ಮನ್ಪುಳಿ. ಬಾಯ್.